ಅಪ್ಪಕೊಂಜಿ ಡೈಲಾಗು. 90 ಕುಡಿಯಿರಿ, ಚೆನ್ನಾಗಿ ಮಲಗಿರಿ. ಪೂರೆಲ್ಲ ಜಾತ್ರೆ ಪೋಂದಿಲ್ಲ. ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ. Hi, hello, welcome back to our channel customer studio. ಯಾನಿಗಲ ಮೋಕಿದ ಧೀರಜ್. ಗೈಸ್, ನಮಸ್ತೆ ಮಾತಿರಕ್ಲ. ಇನಿ ಯಾನ್ ದೂರ ಪೋಂದಿಲ್ಲ ಪಂಡ ಎನ್ನ ಅಜ್ಜಿಲ್ಲ ಪೋಂದಿಲ್ಲ. ಎನ್ನ ಅಜ್ಜಿ ಲೊಲ್ಪ ಪಂಡ ಕುಡ್ಲ. ಎಂಕಲ್ ಇಪ್ಪನ ಉಡುಪಿಡು ಎಂಕಲ. ಇನಿ ಎಂಕಲ್ ಕುಡ್ಲ ಪೋಂದಿಲ್ಲ. ಎಂಕಲ ತ್ಯಾನ್ ಒರಿ ಎಂಕಲ್ಲ ಅಜ್ಜಿಲ್ಲದ ಜಾತ್ರೆ, ಪುರಾಲ್ದ ಜಾತ್ರೆ. ಇನಿ ಪುರಾಲ ಜಾತ್ರೆ ಪೋಂದಿಲ್ಲ. ಪ್ರತಿ ವರ್ಷ ಪೋಪೇನು. ಅಂಚ ಈ ವರ್ಷ ಜಾಸ್ತಿ ದಿನ ಕುಲ್ಲರಿಗೆ ಆಪುಜಿ. ಒಂಜಿ ರಟ್ಟು ದಿನ, ಇನಿ ರಾತ್ರಿ, ಇನಿ ರಾತ್ರಿ ಇಸ ಬಯ್ಯ ಪಿತಾರ್ದೆ ಇಸ ಗಂಟೆ ಐತಾಂಡ 5, 5:30 ಆಂಡಿ ಸರ್. ಈ ಸೆತ್ತನಕ ಒಂಜಿ ಆಜಿ ಮುಕ್ಕಲ್ ಅಂಚಾವು. ನಾ ಮುಲ್ಕಿ ಅದು ನಮ್ ಟೋಲ ಅದು ನಮ್ ಕಟೀಲ್ ಅದು ಅಂಚದು ಬೋಪು ನಾನು ತುಲಿ ಫುಲ್ ಗಮ್ಮದ ಆಪುಂಡು. ಒಂಜಿ ಪುರಾಲ ಜಾತ್ರೆ ಪೋಪಿನ ಪಂಡ ಒಂಜಿ ಗಮ್ಮತ್ತೆ. ಕಿನ್ನೇಡ್ ತಿಂಚಿಲ್ಲ ಎಂಕಲ್ನ ಅಜ್ಜಿಲ್ ಅಂತರ ಪೋನಗ ಗಮ್ಮದ ಆಪುಂಡು. ಪೂರ ಪಾತೆರೆ ಅಂದ್ರೆ ಪೋನಗ ಒಂಜಿ ಒಂಜಿ ಅಡೆ ಪೋರೆ ಖುಷಿ ಆಪುಂಡು. ಅಂಚ ಬನ್ನಗ ಬೇಜಾರು ಆಪುಂಡು. ಶೇ, ಈತ ಬೇಗ ಅಣ್ಣ ಬಂದು ಅಂಚ ತುಲೆ ಇಡಿ ಇಡಿ ಮುಗಲ್ ಆತೀನಿ. ಫುಲ್ ಫುಲ್ ಮುಗಳಾತಂಡೆ. ಆ ಮಳೆ ಬರುವ ಸಾಧ್ಯತೆ ಇದೆ. ಇನ್ನೇನು, ಫುಲ್ ಫುಲ್ ಜೋಶ್ ಉಡ್ಡಿಲ್ಲ. ಪೆಟ್ರೋಲ್ ಪಾಡೋಡು. ಪೆಟ್ರೋಲ್ 500 ಪಾಡ್ದೆ ಅನ್ನು ಪೆಟ್ರೋಲ್. ಅಂಚನೆ ಎನ್ನ ಬೈಕ್ ಹಾಳಾತನು ಪಂಡ ಬೈಕ್ ಪೂರ ಪಾವ ಆಯ್ಕ್ಲ ಪ್ರಾಯ ಆಯ್ತು ಬತ್ತನ ಪಾಪ. ಅವ ಏನೊಂದು ದಿವಸ ಮೇಂಟೈನ್ ಮಾಡ್ಬಿಟ್ಟು ಕಾಸಿಜ್ಜಿ ಏನೋ ಗೊತ್ತಿದೆ ಎಂಕ್. ಆಂಡ್ ಏನ್ ದಿವಸ ಪೋಪೇನ ಇರೆಗ್ ನನ್ನ ಅಜ್ಜಿಲ್ಲ ಬೋಸಕ್ಕೆ ಅಲ್ಲಿ ಮಾರ್ಲು ಕಟ್ಟಗ ಮಸ್ತ್ ಮಾರ್ಲು ಕಟ್ಟರು ಸ್ವಲ್ಪ. ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ. ಇನಿ ನಮ ಪೋವೊಂದುಳ್ಳ, ಬೇಗ ಪೋವೋಡು. ಇಸೆಂಕಲ್ ಯಾಣ ಕಾಪಿಡುಲ್ಲ, ಕಾಪಿಡು ಕಾಪಿಡಿ ಸ ನಮ್ಮ ಕಾಪಿಡುಲ್ಲ. ಪೆಟ್ರೋಲ್ ಫಾಡುಡ ಆಪಣ ಥೋಡಿ ಸ. ಜೋರ್ ಬರ್ಸಾತಿನ ಒಂಜಿ ಕಡೆ ಜೊಮ್ಮುಂಡು. ಫುಲ್ ಚಿಲ್ಡ್ ಚಿಲ್ಡ್ ಆತೇನಿ ಸ. ಜೋರ್ ಬರ್ಸ ಬರಡಿ. ಜೋರ್ ಬರ್ಸ ಬನ್ನಾಗ ನಮ್ಮ ಕಾರಡಿ ಏಸಿ ಬಾಡ ಪೋಡು. ಗಮ್ಮತೆ ಬೇತೆ ಆಯ್ತು ಒಂಜಿ. ಒಂಜಿ ಪೋಪೆತಿಲ್ಲ ಒಂಜಿ ಓವರ್ಟೇಕ್ ಮಲ್ತಂದು. ಓಯ್ ಏಯ್, ಚಲ್ ಚಲ್, ಸೈಡ್ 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 ಸೈಡ್. ಎದ್ದೋಳು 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 ಎದ್ದೋಳು. ಜರ ರುಕ್ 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 ರುಕ್. ಆಲಾಯಿ ಕತ್ತಲ ಎಂತುಲಿ. ಎಂಕಿ ಜೋರ್ ಮುಗಲಾಪಣದು ಖುಷಿ ಆಪಣ. ಎಂಕೊಂಜಿ ಒಂಜಿ ದಾತ್ತ ಬಂದಿಜ್ಜಿ ಮಾರೇರೆ. ಕುಡ್ಲ ಬರಂದಿಲ್ಲ ಎನ್ನ ಇಂಕಲದಲ್ಲಿ ಇಂಕಲ ಇಡೀ ಉಡುಪಿ ಕುಡ್ಲ ಫುಲ್ ಅಲ್ಲೇ ಇಂಚಿನ ಗಾಳಿದಲ್ಲಿ ಜಾಲಿ ಜಾಲಿ, ಫುಲ್ ಜಾಲಿ. ಪಾಪ is bike ದಾಗಲು ಪೂರ ಇಸ ಚಂಡ್ಯಾ ಪೆರದಾನೆ. ಇತ್ತೆ ಪೂರೈಸ ಮೂಲೆ ವೀಡಿಯೋ ಮಲ್ತಾನೆ. ಎಂಕಲ್ ಈಗ ಬೊಕ ಜಾತ್ರೆ ಹೋದ ಅಲ್ಪ ಮಲ್ಪೆ ರಾಪಜಿದಾನೆ. ನಮ್ಮ ತೇರದ ಇನಿ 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 ಕಡೆ ಚೆಂಡ ತಾನೆ. ಇನಿ ತೇರ ಗೊತ್ತು, ಇನಿ ತೇರ ತೆಲ್ಲ ತೇರು. ಇನಿ ಕಡೆ ಚೆಂಡು. ಅಲ್ಲೊಂಜಿ ಬರ್ಸ ಬರ್ಪಿನ ಒಂಜಿ ಒಂಜಿ ರಥ ಇಪ್ಪನ. ಬರ್ಸ ಬರ್ಪಿನ ಒಂಜಿ ಅವನ್ ದೇವರ ಕಾರ್ಣಿಕನೆ ಅಲ್ಲ ಪೋಯಿನ ಗೊತ್ತಾವು. ಎಲೆ ಮೂಲದಲ್ಲಿ ಕಾಪುದಿಲ್ಲ. ಕಾಪು ಫುಲ್ ಕತ್ತಾನೆ. ವಾ ಮೋಡದಲ್ಲಿ ಸೂಪರ್ ಸೂಪರ್. ಯಾನ ದುಮ್ಸಕ್ ಪೈನ ಸ್ಟೋರೇಜ್ ಖಾಲಿ ಆಪುಂಡು. ಸ್ಟೋರೇಜ್ ಇಜ್ಜಿ ಮಾರ ಐಫೋನ್. ಕರ್ಮ ಏನ ಮಲ್ಪುನ. ಆ ಗೈಸ್, ತುಲೆ ಫೈನಲಿ ಬರ್ಸ ಬತ್ತುಂಡು. ಫುಲ್ ಇಡೀ ಗಾಡಿ ಫುಲ್ ಚಿಲ್ಲಾತು. ಚಿಲ್ಡಿ ಏತಿ ಲಾಗತ್ತುಂಡು ತುಲೆ. ಜೋರ್ ವರ್ಷ ಬರೋದುಂಡು. ಬರ್ಸ ಬಣ್ಣಗುಂಡತ್ತೆ ಒಂಜಿ ತರ್ಕು ಖುಷಿಯೇ ಬೇತೆ. ಒಂಜಿ ಒಂಜಿ ಪೋಪುಣ ಪೋಯ್ ಪೋಯ್ ಗಮ್ಮತ್ತುಂಡು. ಇಡೀ ಪೂರ ಚಂಡಿ ಚಂಡಿದಾನೆ. ಮುಲೇನ ಕೋಲ ಉಂಡದಾನೆ. ಗಾಯ್ಸ್, ಯಾನಿಸ ಪಡುಬಿದ್ರಿ ದಾಂಟ್ ಕುಳೂರು ಸ್ವಲ್ಪ ಬತ್ತನ ದಾನೆ. ಕುಳೂರು ಬಪ್ಪನಾಡು ಬತ್ತನ ಅಂದ್ ಮೇ ಬಿ. ಮುಲ್ಪ ಜೋರ್ ಬರ್ಸೊಂಡು. ಇಂಕ ಒಂಜಿ ಏನ ಒಂಜಿ ಬಂದ್ ಗೊತ್ತಾಬಜಿ ಮರಿಯಲ್ಲನ ಅವಲ. ಈ ಈ ಅರೆಗಾಲ ಪಂಡ ಬೇಸಿಗೆ ಇಂಚ ಬರ್ಸವನ್ನು ಖುಷಿ ಆಪುಂಡು ಪಂಡ ಗೊತ್ತಾಂಡೆ ನಿಗಳಿಗೆ. ಪಂಡ ಪಂಡ ಫುಲ್ ಬೆಗತ್ತು ಬೆಗತ್ತು ಉಂಡು. ಮತ್ತೇನು ಬರ ಬೆಗತ್ತು ಬರ ಫುಲ್ ರೋಸ್ಟ್ ಅದು ಬೋತ ಗೊತ್ತಾಂಡೆ. ಇಂಚ ಬರ ಬರ್ಸ ಬಂದಾಗ ಖುಷಿ ಆಪುಂಡು ಎಂಕ್ಲೆ. ಕರ್ಮ ಮಾರಿ ಯಾನ್ ರೈಟ್ ಹ್ಯಾಂಡ್ ಪಾಡು ಪಾಡದಲ್ಲಿ ಸೀದಾ ಫೋಟೋ ಇಸ ಮುಲ್ಕಿ ಬತ್ತ ಬಪ್ಪ ನೋಡ್ತಲಿ. ಪಪ್ಪ ನೋಡು. ಮಸ್ತ್ ಮಸ್ತ್ ಖುಷಿ ಆದ ಮಿಸ್. ಬಟ್ ಏರಣ ಬರೀ ಡಿಪೋಟ್ ಇತ್ತು ಪಾತಾರ ಎರಡು ಇಪ್ಪೋಡು ಗಮ್ಮದ ಮಾರ್ಲಿಕಟ್ಟ ಹೋರೆ. ಸ್ನೇಹಿತರೆ, ನಾವೀಗ ಕಿನ್ನಿಗೋಳಿಯಲ್ಲಿ ಇದ್ದೇವೆ. ಇನ್ನೇನು ಕೆಲವೇ ನಿಮಿಷಗಳಲ್ಲಿ ನಮ್ಮ ಕಾಜಿಲವನ್ನು ಎತ್ತಲಿದ್ದೇವೆ. ಭಾರಿ ಖುಷಿ ಆಗ್ತಿದೆ ನನಗೆ. ಯಾಕಂದ್ರೆ ಈ ಮಳೆ ಬಂದ ಈ ಒಂದು ಮನಿ ಹನಿ ಹನಿಗಳ ಈ ಮರದ ಒಂದೊಂದು ತೊಟ್ಟು ಬೀಳುವ ಕ್ಲಾಸಿಗೆ ನೋಡಿ ತುಂಬ ಖುಷಿ ಆಗ್ತಿದೆ. ಹೋಗುವ, ನಾನು ಅಲ್ಲಿ ಹೋಗಿ ಸಿಗ್ತೇನೆ. ನಾವು ಕಿನ್ನಿಗೆ ಹೊಡೆಯಲಿದ್ದೇವೆ. ಇಸೇನ್ ಕೈಕಾಂಬದಲ್ಪ ಬರ್ತದಲ್ಲ ಕಾರ್ ಜಸ್ಟ್. ಒಂದು ವ್ಯೂ ತುಲೆ ಪಾಯಿಂಟ್ ಸೂಪರ್ ಐತೆ. ಒಂದು ಎಂಕ್ ಮುಲ್ಪ ಒಂಜಿ ಬತ್ತು ಒಂಜಿ ಉಂತೋಡು ಒಂದು ಬಾರಿ ಆಫೆಕ್ಟ್ ಪಂಡ ಅವ್ರು ಒಂದೊಂಜಿ ವ್ಯೂ ಪಾಯಿಂಟ್. ಬಸ್ಸರ್ ಬರುವಾಗ ಎಂಕಲಿಸಿ ಬಸ್ಸರ್ ಬನ್ನ ಇಂಜಿನ ಓಪನ್ ಆತ. ಎಂಕಲ್ ಅಂಚೆ ಅದು ಹೋಗಿ ಉಡುಪಿ ನಮ್ಮ ಕೊಡ್ಲ ಅದು ಖುಷಿ ಅಂದನು. ಪೋಯ್ ಕಾತೊಂದಲ್ಲಿ ಬಕ ಕತ್ತಲೆ ಹಾಕೊಂಡು ಬಕ ಬಯ್ಯ ಪಾರ್ಟಿ ಮತ್ತುಂಡು. ಪೊಯ್ಯಿ ಅಮ್ಮ. ಗಾಯ್ಸ್, ಆಜ್ ಅರಾಂಡ್ ನಮ್ಮ ಐಸ ಕೈ ಕಂಬಾಗಿ ಎತ್ತಿ ಆತುಲೆ. ನಮ್ಮ ಕೈಕಾರೋಡಿ ಕೈಕಂಬಡಿ ಫ್ಲೈಓವರ್ ಒಂದುಂಡು. ನಮ್ಮ ಐಸ್ ಒಂಚೆ ಅದು ಬೋಪಿನ್ ಮಾರೆ ಸ್ಟ್ರೈಟ್ ರೋಡ್ಲ ಗೊತ್ತು ಜಂಕಲ್ ಇತ್ತಲು ಫ್ಲೈಓವರ್ ಒಂದುಂಡು ಸರ್. ನನ್ನ ತಿರ್ತುಡು ಮಾತ ಫುಲ್ ಮಿತ್ತರ್ಲ ಪಾಸ್ ಆಪುಂಡು ಗಾಡಿಲಿ. ಮತ್ತ ನಮ್ಮ ಅಂಚಿ ಬಸ್ ಪೇ ಬಸ್ ಪೇ ಪೂರ ಪೋರ ಆಪುಂಡು ಅಂಚಿಡ್ದು. ನನ್ನ ಬತ್ತ ನನ್ನ ಅಂತ ದ್ವಾ ನಮ್ಮ ಡೈರೆಕ್ಟ್ ಇಸ್ದು ಮುಲ್ಪ ಅಲ್ಪದ ನಮ್ಮ ದ್ವಾರದಲ್ಪ. ನಾನು ಸ್ಟೋರೇಜ್ ಗಾಲ್ಯಾಂಡ್ ಮಾರೆ, ಸ್ಟೋರೇಜ್ ಗಾಲ್ಯಾಂಡ್ ರೈತ ತುಲಿ ಫುಲ್ ಚಿಕ್ಕ. ಗಾಯ್ಸ್, ತುಲೆ ಯಾ ಫೈನಲಿ ಪುರಲ್ದ ದ್ವಾರದ ಪೊಂದ್ಲೆ ಎಂಕಲ ಅಜ್ಜಿನ ಬೋಡು ಒಂದು ಓಮ ನಮ್ಮ ಕಾರ್ಜಿಲದ ರೋಡ್ ಒಂದು. ಯಪ್ಪ, ಎಂಚಿನ ಮಾರೆ, ಫುಲ್ ಲೆವೆಲ್ ಮಂದಿರ. She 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 she, ಎಂಚಿನ ಎಂಚಿನ ಒಂದು. ಯಾ ಮಿತ್ರ ಗೊತ್ತಾಯ್ತು ನಮ್ಮ ಕಾಜಿಲ ಬಂತಲೇ. ಓ ಮುಳ್ಳು ಇಲ್ಲಿ ಇತ್ತಂಡು. ಓ ಇಲ್ಲು ಕಲಿದ್ದೀರಿ, ಲೆವೆಲ್ ಮಂದಿರ ಫುಲ್ಲು ಫುಲ್ ಚೇಂಜ್ ಆತನ ಕಾಜಿಲ ನಮ್ಮ. ಶಾ ಗುಡ್ಡೆ ಫುಲ್ ಕ್ಲಿಯರ್ ಮಾರೆ. ಸತ್ಯ ಒಂದು ಬೇಜಾರ ಒಂದು ಒಂಜಿ ಲೆಕ್ಕ ತುಂಡ ಒಂಜಿ ಕಾಡು ಗುಡ್ಡೆ ಎಂಕಲ್ ಇತ್ತಿನ ಇಸ್ಸಪುರ ಒಂದು ಒಂದೊಂದು ಬಂಡ ಅಲ್ಲ ಒಂದು. ಓ ಮುಗಲ ಒಂದು ಪೇಂಟಿಂಗ್ ಮಾತಾಡ್ತಾನೆ ಒಂದು ಪದ್ಮಾವನ ನಮ್ಮಣ್ಣ 90 ಕುಡಿರಿ ಮಲಗಿರಿ ಅರ್ಣ ಇಲ್ಲಿ ಉಳ್ಳೇರ ತೂ ಓಡಿಸ ಇಲ್ಲಡ್ ಅಲ್ಲ ಅಲ್ಲ ವಾಯ್ಸ್ ಬರ್ತೇನೆ. Guys. Hello guys, I am finally came to my see ಎಂಕಲ್ಲ famous. Guys, ನಾನು ಫೈನಲಿ ಬತ್ತಿದಲೆ. ನಿಕಲ ಆನಿ ಗೊತ್ತಿಪ್ಪಲ್ಲ ಎಂಕಲ ಒಂಜಿ ಫೇಮಸ್ ಎಂಚ ಸರ್ ಎಂಕಲ ಒಂಜಿ ಡೈಲಾಗ್ ಎಂಚ ಫೇಮಸ್ ಇತ್ತಾರೆ ಬಂದು ಮುಲ್ಪ ನಿಕುಲ್. ನಮಸ್ಕಾರ. ಪೊರಳಿ ಜಾತ್ರೆ, ಪೊರಳಿ ಜಾತ್ರೆ ಇನಿ. ಪೂರೆಲ್ಲ ಬಲೆ ಎಲ್ಲ ತೇರು. ತೇರು. ನಿಕಲ ಆಗಮನವೇ ಎಂಕ್ಲೆಗ್ ಸಂತಸದ ಉಡುಗೊರೆ. ಉಡುಗೊರೆ. ಅಪ್ಪಕೊಂಜಿ ಡೈಲಾಗು. 90 ಕುಡಿಯಿರಿ, ಚೆನ್ನಾಗಿ ಮಲಗಿರಿ. ಗೈಸ್, ಎಂಕಲೆ is ಪೋಪೆನ ಅಡೆಗ್ ಇಲ್ಲಾಗ ಇಲ್ಲಡಿ ಪೊಕ್ಕಡೆ ಬಂತುಂಡು. ಯಾನ್ ಪಂಡ ನನ್ನ ಉದ್ಯಾರ ರೋಡ್ ಇಲ್ಲ ಬಂದು is ಗಮ್ಮತ್ತು ರಿಯಾಕ್ಷನ್ ತುಲ್ಲಾಗ ಪೋದು. ಅದೇ ಗಾಯ್ಸ್, is ಗಮ್ಮತ್ತು ತುಲ್ಲಿ surprise. Hi bro, how are you? Fine. Guys, see here, this is Manoj Baba. Guys, ತುಲೆ ಸಣ್ಣ ಗಮ್ಮತ್ತು ತುಲೆ. ಎಂಕಲ್ ಪಂಡ ಸರ್ಪ್ರೈಸ್ ಗೊತ್ತಂಡ ಎರೆಗಿದ ಗೊತ್ತು ಎಂಕಲ್ ಇದು. Hi guys, see, this is Chaitu and I am just came from Udyavara. Hi, ಮತ್ತೆ ವಿಶೇಷ? ನಾವು ಉದ್ಯಾವರದಲ್ಲಿ ಬರ್ತಿದ್ದದಲ್ಲ. ಮತ್ತೆ ಇನ್ನು ಆ ಪಕ್ಕಡೆ ಬಂದಿತ್ತ ಮುಲ್ಪೊಲ್ಲೆ ಬಂದು ಉದ್ಯಾವರಡು ಅಗತ್ತಿಲ್ಲಿ ಎಂಚ ಪೋರ್ತು ಹಾಲು ನಾಚಿಕೆ ಆದುಂಡು ಅಲ್ಲಿ. ಫುಲ್ ಪಾಡು ಬ್ಲಾಗ್ ಡ್ಯಾನ್ ಪತಿಕ್. ಆಮಾಮ ಒಂದುದಲ್ಲೇ ಒಂದೇ ರೀ ಒಂದು ಪ್ರತಿಕ್ ನೆನಪುಂಡು. ಆನಿ ವೀಡಿಯೋ ಪೂರ ಪುಚ್ಚ ಅಂಕುಂಡು. ಎಂಕಲ್ಲ ಜೀವನ್ ಬೈಚೇನಲ್ಲ ಜೀವನಲ್ಲಿ ಒಳ್ಳೆ ಜೀವನಲ್ಲೆಯಾ. ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬನ್ನಿ ಬನ್ನಿ. ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಪೂರ ಪನ್ನಿನ ಪೂರ ಮಲ್ಪಲೆ.